ಮಾಯದ ನೆಲೆಟ್ ಮನ್ನದ ಕಲೆಟ್ ಒಲಿಮದೆತ ತುಳುವ ನೆಲತ ಕೊಡಿಯೆಟ್ಟು ಮಾಮಲ್ಲ ಕಾರ್ನಿಕಡು ಮೇರೆ ಪೋನಂಚೆತ್ತಿನ ಸತ್ಯ ಚಿತ್ತೊಳ್ನ ಮೂಲ ನೆಲಕ್ಕೆ ಪೋವಡು, ಆ ನೆಲತ ಕಾರ್ನಿಕದ ಪೊಲಬಲಿನ ಜಗತ್ತಿಗೆ ತೆರಿಪೋಡು, ಅಲ್ತ ಕಟ್ಟು ಪರಂಪರೆ ಎಂಚೊಂಡು ಪ್ರಾಚೀನತೆ ಎಂಚೊಂಡು ಬಣ್ಣದು ಜಗತ್ತಿಗೆ ತೆರಿಪೋಡು ಪನ್ಪುನಂಚೆತ್ತನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚೆತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳೆ, ನಮ್ಮ ಇನಿ ಬತ್ತುಂತಿನಂಚೆತ್ತನ ಜಾಗೆ ತೊರ್ತಲದ ಮೂಜಿನಾಡು ಮಾಗನದ ಪಡ್ರೆದ ಮಣ್ಣದ ಕಾರ್ನಿಕದ ಜುಮಾದಿ ಜುಮಾದಿ ಬಂಟನ ಪುಣ್ಯ ನೆಲಕ್ಕೆ ಪೋಕ ಬಲೆ ನಮ್ಮ ಬತ್ತಿನಂಚೆತ್ತನ ಜಾಗೆ ಮಾಮಲ್ಲ ಕಾರ್ಣಿಕದ ಪಡ್ರೆ ಜುಮಾದಿ ನಡೆ ಆ ಕ್ಷೇತ್ರದೊಳೈ ಪೋಕ. ವೀಕ್ಷಕ ಬಂಧುಗಳೇ, ನಮ್ಮ ಮಾತ ಒಂಜಿ ದೇವಲ್ಯದ ಅತ್ತಂಡ ಪುರಾಣ ಕ್ಷೇತ್ರೊಳ್ನ ಪೂರ ಚರಿತ್ರೆನ ತೋಪ ಅವನು ಪೋಣದಂಡ ಒಂಜಾತ ಸಾಧು ಸಂತೆರ್ನಕಲ್ನ ಅತ್ತಂಡ ಸನ್ಯಾಸಿ ಜೀವನದ ಬಗ್ಗೆ ನಮ್ಮ ತೋಪ. ದೈವಾರಾಧನೆ ಒಂಜಿ ವಿಭಾಗ ಉಂಡು, ಸಂಸಾರ ಸಹಿತ ಸನ್ಯಾಸತ್ವ ಒಂಜಿ ವಿಭಾಗ. ಅವು ಪಂಡ ಗಡಿಪತ್ತುನು ಒಂದು ಪಂಡ ಸಂಸಾರ ಸಹಿತ ಸನ್ಯಾಸತ್ವದ ಲೆಕ್ಕನೆ. ಅಕಲಿಗೆ ಏರು ತಾಡ್ರೆ ಬಲ್ಲಿ, ಗೊಬ್ಬರದ ಬಟ್ಟಿ ತುಂಬೆರೆ ಬಲ್ಲಿ, ಸೂತಕದಗಳು ಸೋಕೆರೆ ಬಲ್ಲಿ, ನಾಯಿ ತುಚ್ಚೆರೆ ಬಲ್ಲಿ, ಕಂಬಳದೇರು ತಾಡ್ರೆ ಬಲ್ಲಿ, ಇಂಚಿತ್ತಿನ ಪೂರ ಮಸ್ತ್ ಪರಂಪರೆ ಉಲ್ಲ, ಕಟ್ಟುಪಾಡುಲ್ಲ. ಅಕುಲು ಕರ್ಪಿಲ್ಗ್ ಪೋಯರೆ ಬಲ್ಲಿ, ಅಕುಲು ಒಂಜಿ ಜೋಡುಡು ಪೆಟ್ಟು ತಿಂಡ್ರೆ ಬಲ್ಲಿ, ಅಕುಲು ಬೊಕ್ಕೊರೆಗೆ ಜೋಡುಡು ಪೆಟ್ಟು ಕೊರಿಯರೆ ಬಲ್ಲಿ, ಇಂಚಿತ್ತಿನವರ ಪದ್ಧತಿ. ಈ ಪೂರ ಸಾಂಪ್ರದಾಯಿಕ ಚೌಕಟ್ಟನ್ನು ಒಂಜಿ ಗಡಿಪತ್ತಿನಾರ ಅನುಸರಿಸವಣ್ಣ ಆರೊಂಜಿ ಸಮಾಜಗೂ ಒಂಜಿ ಸಂತೆ ಇತ್ತಿನಲ್ಕ, ಆರೊಂಜಿ ಸಮಾಜಗೂ ದೈವರ್ದು ಬೊಕ್ಕ ದೈವದ ಪ್ರತಿನಿಧಿ ಇತ್ತಿಲಕ್ಕ. ನಮ್ಮೊಟ್ಟಿಗೆ ಕೊಡಿಪಾಡಿ ಬಾಳಿಕೆದ ಪೂಜ್ಯನೀಯ ಅತ್ತರಲ್ಲೇರು ಆರು ಹಿರಿಯರ್ಲ ಅಂದು ಒಂಜಾತ ಜ್ಞಾನಿಲ ಅಂದು ಅಂಚಿತ್ತಿನ ಪೂಜ್ಯ ಅತ್ತರ್ರೆಡ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ನಮ್ಮ ಕೇಣಗ ಅತ್ತರ್ರೆ ಇರ್ನ ಆಶೀರ್ವಾದ ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ನಮ್ಮ ನಟ್ಟೊಂದುಲ್ಲ. ಪಡ್ರೆ ಜುಮಾದಿ ಪಂಡ ಮಾಮಲ್ಲ ಕಾರ್ಣಿಕದ ಜುಮಾದಿ, ತುಳುನಾಡುಡೆ ಜುಮಾದಿನ ಒಂಜಿ ನಡು ಜಾಗೆ, ಪವಿತ್ರ ಕ್ಷೇತ್ರ, ಪವಿತ್ರ ಕ್ಷೇತ್ರ ನಡು ಜಾಗೆ. ಇಂಚಿತ್ತಿನ ಜಾಗೆಡ್ ಕೊಡಿಪಾಡಿ ಬಾಳಿಕೆ ಪಣಪುನವು ಭಾರಿ ಕಾರ್ಣಿಕದ ಮಣ್ಣವಲ. ಆ ಕೊಡಿಪಾಡಿ ಬಾಳಿಕೆಗಳ ನಮ್ಮ ಅತ್ತರ್ರೆಗಳ ಇಪ್ಪುನಂಚಿತ್ತಿನ ಗುತ್ತುದ ಸಂಬಂಧ ಅದಾದ ಎಂತ ಕೊಡಿಪಾಡಿ ಬಾಳಿಕೆ ಪಡ್ಡರ ಮೆಗ್ಗಿ ಬಲಯನ ಮಣ್ಣು, ಮೆಗ್ಗೆ ಬಲಯ ಇರುವಲ್ಲ. ದುಮ್ಮದ ಕಾಲೋಡು ಈ ಜುಮಾದಿ ಬರ್ಪುಂಚದನ ಪೊರ್ತುಡು ಮುಲ್ಪ ಆ ಬೈಲ ಬುಡುದು ಮುಲ್ಪ ದೋಟದ ಪಡ್ರೆ ದೋಟದ ಬಡಂಗ ಬೈತ ಬೈದನ ಬೆರಿ ಬತ್ತ ಜನ ದೈವ ಅಂಚೆ ಬತ್ತದು. ಒಂಜಿ ವರ್ಷನ ಆಜಿ ತಿಂಗಳು ಕರಂಡದ ಬಲ್ಲೆಡು ಕೊಡುದು ಇತ್ತಿಂಚಿನ ದೈವಗು ಆಯೆ ಪೂ ಪೂಜನೆ ಬರ್ಪೆ. ಒಂಜಿ ದಿನ ಆಯೆ ಸೂರ್ಯ ಕಂತುಂಚಿನ ಪೊರ್ತುಡು, ಗೋಧೂರು ಲಗ್ನದ ಪೊರ್ತುಡು ಆಯೆ ಕೊಡಿಯರೆ ಪಾಡ್ದು ಆ ದೈವಗು ಬಳಸೊಂದುಪ್ಪೆ. ಬಳಸುತ್ತಿದ್ದ ಸಂದರ್ಭಡು ಇನ್ನೇನು ಮೆಗ್ಗೆ ಫಲ ಎಲ್ಲ ಮೆಗ್ಗೆಲ ಫಲ ಎಲ್ಲ ತೂಯಿನಕಲು ಏರಡಕ್ಕೆ ಎಂದು ದೈವ ನಂಬುವ ಪಣದು ಆಕಲು ಜೋರು ಮಲ್ತದು ಆಯನ ಗಿಡವೇರು ಗಿಡದು ಆಯ ಬಲಸಿನ ಹಿರೇನು ಕಳೆಗಾರರು ದಂಟು ಕುಡಿಗಾರರು ಚಿಲ್ಲುವೇರು. ಚಿಲ್ಲಿಂತನೇ ದೈವ ದಾನ ಅನ್ಕೊಂಡಾಗ ಪಡ್ರದ ಚಾವಡಿ ಪೋದು ಮೆಗ್ಗೆಲ ಫಲ ಎಲ್ಲ ತು ಕುಲ್ಲುಂಚೆ ತೂಂಕಂತ ಉಜ್ಜಾಲುಂಡು. ಆ ಉಜ್ಜಾಲು ಪೋದು ದೈವ ಪ್ರವೇಶ ಆಪುಂಡು. ದೈವ ಪ್ರವೇಶ ಅದು ನನ್ನ ಕಲೆಗಾರನಿಂದ ಸ್ವೈಪಾವಡು ಬಂಟೆ ಜುಮಾದಿ ಬಂಟೆ ಆಕಲು ಆ ಪಡ್ರದ ಕಿದೇಟು ಕಟ್ಟುವಾಡಿದ ಗಿಡವನ್ನು ಕಾಟುಡುತ್ತ ಆ ಕಾಟುಡು ಸಂಕಲ ಕಟ್ತಂದು ಪಾರುವ ಪಾರುತ್ತಿದ್ದ ಪೊರ್ತುಡು ಮಕ್ಕಳು ಮೆಗ್ಗೆಲ ಬಲ ಎಲ್ಲ ಇನ್ನು ಬೆರಿ ಬತ್ತೊಂಬ ಪೇರು ಬೆರಿ ಬತ್ತೊಂಬೋದು ಸುರತ್ಕಲ್ ದೇವಸ್ಥಾನ ಹೋಗ್ಬಿಡು. ಸುರತ್ಕಲ್ ದೇವಸ್ಥಾನ ಒಂಜಿ ಸುತ್ತು ಬತ್ತದು ಆ ಸಮುದ್ರ ಆಗಮನ ಆಪುಂಡು. ಸುರತ್ಕಲ್ ದೇವಸ್ಥಾನ ಮಹಾಲಿಂಗೇಶ್ವರ ಮಹಾಗಣಪತಿ ಮಹಾಗಣಪತಿ, ಮಹಾರುದ್ರ ಮಹಾಗಣಪತಿ ದೇವಸ್ಥಾನ. ಸ್ವಲ್ಪ ದೈವ ಪೋದು ಸಮುದ್ರ ಆಗಮನ ಆಪುಂಡು. ಮಕ್ಕಳಿಗೆ ಕಣ್ಣುಡು ತೋಜುಂಡು, ಕೈಗೆ ಪತ್ತರ ದಿಕ್ಕೋಯ್ತು ಆತು ಬರ್ತಾನೆ. ಮಕ್ಕಳು ಮಗಳು ದೇವಸ್ಥಾನ ಬರ್ತದೆ ಮೆಗ್ಗೆಲ ಬಡ ಎಲ್ಲ ಶರಣ ಬಂದು ದೇವರ ಪ್ರಾರ್ಥನೆ ಮಾಡ್ತಾರೆ. ದೇವರ ಅಂಡ ದೇವಸ್ಥಾನ ಕಟ್ಟಾವ, ದೈವ ಅಂಡ ದೈವಸ್ಥಾನ ಕಟ್ಟಾವ ಅಂತ ಆತು ಬರ್ತಾನಾಗ ಈ ಕಾಟಿ ಎರಲು ಮುಕ್ಕದ ಬೀಡಿ ಗಡುಬ ಸ್ಥಳ ಕಾಶಿ ರಾಮೇಶ್ವರ ನಡೆ ಬಂತದೆ. ಅಲ್ಪ ಬತ್ತದು ಕಾರ್ ಕೆರಿಂಚಿದ ಎರಲು ನಿಂತು ಬರ್ತಾರೆ. ಮೊಕ್ಕಳು ಇಲ್ಲಾಡೆ ಬರ್ತೀರಿ ಹಾಕ್ಕೊಡ್ತಾರೆ ಇಲ್ಲಾಡೆ ಬರ್ತದೆ ಕಿದೆಟ್ಟು ನಾವು ಏರ್ಲು ಕಿದೆಟ್ಟವಿಲ್ಲ ಅಂಚ ಜುಮಾದಿ ಬಂಟೆ ಬರ್ತದೆ ಮೂಲು ನೆಲೆ ಆಡು ನೆಲೆ ಆದು ಊರುನ್ ತೇರಾದು ಪಾಲೇಡು ಪಡ್ಡಾಯಿ ತೋಡು ಮುಡ್ಡಾಯಿ ಗಂಪ ಕಂಡೂರು ಕೆಸರುಗಳು ಪಡವೆ ಸ್ನಾನ ಮುಂಡಿಗೆ ಕಟ್ಟವೆ ಎಂಚ ಪಾರೇಡು ಪಾಲೇಡು ಪಡ್ಡಾಯಿ ಪಾಲೇಡು ಪಡ್ಡಾಯಿ ತೋಡು ಮುಡಾಯಿ ತೋಡುಡು ಮುಡಾಯಿ ಗಂಪ ಕಂಡೋಡು ಕೆಸರುಗಳು ಓಡುವೆ ಗಂಪ ಕಂಡೋಡು ಕೆಸರುಗಲ್ಲು ಕೆಸರುಗಲ್ಲು ಪಾಡ್ದು ಅವು ಗಂಪ ಕಂಡ ಒಂದು ಏನ ಒಂದೇ ಅಲ್ಪ ದೇವಸ್ಥಾನ ಕಟ್ಟ ಪಾಲೆ ಪಡ್ಡಾಯಿ ಬಂಡ ಒಂಚಾಂಡವು ಪಾಲೇಡು ಪಡ್ಡಾಯಿ ಬಂಡ ಅಂಚಾಣ ಮುಡಾಯಿ ಬಂಡ ಇಂಚಾಣ ಅಂಚಿ ತೋಡುಂಡು ಒಂದೊಂದು ನುಡಿಗಟ್ಟೆ ಪಾಲೇಡು ಪಡ್ಡಾಯಿ ತೋಡುಡು ಮುಡಾಯಿ ತೋಡುಡು ಮುಡಾಯಿ ಅವೊಂಜಿ ನಡು ಗಂಪ ಕಂಡೋಡು ಕೆಸರುಗಲ್ಲು ಪಾಡುವೆ. ಕೆಸರುಗಲ್ಲು ಪಾಡುವೆ ಸ್ನಾನ ಮುಂಡಿಗೆ ಕಟ್ಟ ವಾರಿ ಅಂಚ ಮಾಯ್ಬೋದು ಪುಣ್ಣಮೆದ ಪೂವೆದಾನಿ ಮೂರು ಕೊಡಿ ಎರ್ದು ಪುಣ್ಣಮೆದ ನೇಮ ಮಣ್ಣದಾನಿ ಕೊಡಿ ಜಾಪುನು ಬಂಡಿ ಚೆಂಡ ಅಂಚ ಮುಲ್ತ ದೇಶ ಅಧಿಕಾರ ಎಣ್ಣೆ ಕೊರ್ಪಿನ ಅಧಿಕಾರ ಬಂಟೆಡೆಗೆ ಅಂಡ ಬಂಟಾಗ ಮದುವೆ ಅನ್ಪಿನ ಅತ್ತಾರಲೆ ಅಧಿಕಾರ ಜುಮಾದಿ ಮದುವೆ ಅನ್ಪಿನ ಬಂಟೆಡೆಗೆ ಅಧಿಕಾರ ಮೂರು ಅಂಚ ಆ ಕ್ರಮ ನಡೆಸೋದು ಬೈದನು ಪ್ರತಿಯೊಂಜಿಲ ಬಂಟನ ಓ ವಿಚಾರತ್ತಿನಲ್ಲ ಅವು ಕೊಡಿಪಾಡಿ ಕೊಡಿಪಾಡಿ ಬಾಳಿಕೆ ಅಂಚ ಜುಮಾದಿ ವಿಚಾರತ್ತಿನಲ್ಲಿ ಬಂಟ್ರೆ ಅಲ್ಲ ಬಂಟ್ರೆ ಅಲ್ಲ ಬಂಟ್ರೆ ಅಲ್ಲ ಬಂಡ ಆರ್ನ ಚಾವಡಿ ಚಾವಡಿ ಸಂಬಂಧನೆ ಉಂಟು ಅಂದ ಚಾವಡಿದ ಪುದರೆ ಪಡ್ರೆ ಚಾವಡಿ ಪಡ್ರೆ ಚಾವಡಿ ಪಡ್ರೆ ಚಾವಡಿ ಪಡ್ರೆ ಚಾವಡಿಲ ಕೊಡಿಪಾಡಿ ಬಾಳಿಕೆಲ ಮೆಗ್ಗೆ ಬಲ ಮೆಗ್ಗಿ ಬಲಯನ ಚಾವಡಿ ಇಂಚ ಕ್ರಮ ಕೊಡಿಪಾಡಿ ಬಾಳಿಕೆಗೆ ಅತ್ತರ್ರೆನ ಗಡಿ ಅಂದು ಈ ಅತ್ತರ್ರೆನ ಗಡಿಕ್ ಇಪ್ಪು ನಂಚುತ್ತನ ಕ್ರಮದಾದಿ ವಾ ಕ್ರಮಟು ಗಡಿ ಬತ್ತನ ಕ್ರಮ ಕ್ರಮ ಮಂಡ ಎಂಕ್ಲೆಗ್ ಗಣಪತಿ ಕಾಂಡೆ ಬುಲ್ಪುಗು ದೇವಸ್ಥಾನಡು ಕಲಶ ನಿರ್ಮಿಯೋಡು ಮಾಗನ ದೇವರು ಕುಟುಂಬದವರು ಒರಿಯನ ವ್ಯಕ್ತಿನ ಮಾಗನ ದೇವರು ಮಾರುದ್ರ ಮಾಲಿಂಗೇಶ್ವರ ದೇವರನವಲು ಕಲಶ ನಿರ್ಮಿ ಕಲಶ ನಿರ್ಮಿಯೋಡು ಅದ್ರ ಕುಟುಂಬದಾಕಲು ಮಾತ ಒಪ್ಪಿಗೆ ಕೊರೋಡು ಒಪ್ಪಿಗೆ ಕೊರೋಡು ಒಪ್ಪಿಗೆ ಕೊರದು ಅದೇನು ಊರ್ದಾಕಲಿಗೆ ಬಿಡ್ದು ಕೊರೋಡು ಊರ್ದಾಕಲು ದೈವ ಕೊರೋಡು ದೈವಕ್ಕೂ ಕೊರೋಡು ಐಬಕ ಕುಟುಂಬ ದಾಲ ಅಗಲ ದಾಲ ಒಂದು ಇಜ್ಜಿ ಅಮೆ ಸೂತಕದ್ದಿ ಅಮ ಸೂತಕ ಉಂಡು ಪತ್ವ ಅಣ್ಣ ಲೆಕ್ಕಂಡ ಇಜ್ಜಿ ಇದ್ದೆ ಕುಟುಂಬ ದೈವಗೂ ಬುಡುಕೊರ್ದಾಯಿ ಅಂದ ಕುಟುಂಬದಕ್ಲೆ ಸಂಬಂಧ ದೈವಗೂ ದೈವ ಊರಿಗೂ ಸಂಬಂಧ ಊರಿಗೂ ಊರಿಗೂ ಸಂಬಂಧಪಟ್ಟ ಲೆಕ್ಕ ಇತ್ತೆ ಈರ್ನ ಒಂಜಿ ಗಡಿ ಬತ್ತನ ನೆನಪು ಏತ್ ವರ್ಷ ಆಣ ಗಡಿ ಬತ್ತನ 22 ವರ್ಷ ಆಂಡ್ 22 ವರ್ಷ 22 ವರ್ಷ ದುಂಬು ಇರೆಗ್ ಗಡಿ ಕೊರ್ನಾಗ ಇತ್ತಿನ ಚಿತ್ತನ ಪರಿಸ್ಥಿತಿ ದಾದ ಉದ್ಯೋಗ ಮಲ್ತಂತಾರೆ ಯಾನ್ ಕೃಷಿಗೆ ಪುದರ್ ದಾದ ಇತ್ತು ಜಗನ್ನಾಥ ಬಂದು ಜಗನ್ನಾಥ ಅಂತ ಪುದರ್ ಅಂತ ಯಾನು ಕೃಷಿ ಮಲ್ತೊಂದಿತ್ತೆ ವ್ಯವಸಾಯ ಕೃಷಿ ಸಾಗುವಳಿ ಮಲ್ತೊಂದಿತ್ತೆ ಅಂಚ ಗಡಿ ಆಂಡ್ ಗಡಿಯಾದ ಎಂಕಲ ದುಂಬದ ಗಡಿ ಆತನ ಫಲ ಎತ್ತೇರು ಎಂಕಲ ಮಲ್ಲ ಫಲ ಯಾನ್ ಮಾತ್ರ ಎಲ್ಲೇ ಎಂಕಲ 7 ಜನ ಆಂಜೋಕುಲು ಮಲ್ಲಾರೆ ಗಡಿ ಎಲ್ಲೆ ದುಂಬ ಎಂಕಲ ತಂಬಲೆ ಇತ್ತಂತೆ ಚಂದತ್ತಾರು ಬಣದ ಅಂಚ 3 ಗಡಿ ಮಣ್ಣಗ ಪಡ್ರದ ಗಡಿಲ ಕುಡಿಪಾಡದ ಗಡಿಲ ಉಂತರೆಜ್ಜಿ ಕೆಲವು ಗಡಿ 5 ವರ್ಷ 10 ವರ್ಷ ಪೋಪುನು ಅಂಚ ಅವರೆಜ್ಜಿ ಎಂಕಲೆ ಎಂಕಲೆಗೆ 1 ವರ್ಷ ಮಗರನ ಬಕ್ಕೊಂಜಿ ವರ್ಷ ಗಡಿ ಆವಡೆ ಬಾರೆ ಮಗರನ ಕುರ್ಲೆ ಕುರ್ಲೆ ಕಟ್ಟೆ ರಡ್ಡು ಜಾಗೆ ಅವು ಒರಿಯರಜ್ಜಿ ಪಂಡ ಬಾಕಿ ದಾಖಲೆ 3 ಅವು ದಾರಿ ಪೆರಲೆಜ್ಜಿ ವಿನಿಯೋಗ ವಿನಿಯೋಗ ಮಲ್ಪಟ್ಟ ಮೊಕ್ಕಲೆ ಓಡು ಮೊಕ್ಕಲೆ ಓಡು ಬಂಟಾಗ ಅತ್ತರ್ಲ ಅವಡು ಜುಮಾದಿ ಪಂಡ ಅವಡು ಬೊಕ್ಕ ಪೂ ಭಜನೆಗೆ ಪೂ ಭಜನೆಗಳಂತೇನೆ ಅವಳು ಹೆಚ್ಚ ಸಮಯ ಕೊಂಡರು 1 ವರ್ಷದ ಒಂದಕ್ಕೆ ಆವಡು ಅವಳು ಕಂಡ ಆಯ ಬಡಂಗ ವೈದ್ಯಂದೇ ಪೂತಾರೆ ಬಡಂಗ ವೈದ್ಯನ ವಂಶಸ್ಥೆ ವಂಶಸ್ಥೆ ಬಡಂಗ ವೈದ್ಯ ಬಡಂಗ ವೈದ್ಯ ಅರೆಗಳ ಪುರಾಪುಂಡು ಇರೆಗಳ ಅತ್ತರ್ರಂದು ಪುದಾರುಂಡು ಅರೆಗ ಬಂಡ್ರಿಯಲ್ಲಂದು ಪುದಾರುಂಡು ಪುರಾಪು ಅಂಚ ಇತ್ತು ಇರೆಗ ಆನಿ ಗಡಿ ಪತ್ತನಗ ಇರೆಗ ಗಡಿ ಕೊರ್ಪಿನ ಕ್ರಮ ಇಂಚೆತ್ತನ ಮೂಲು ಇರೆಗ ಕೊರ್ಪುನ ಎಂಕ್ಲೆ ಕೊರ್ಪುನ ಗಡಿ ಬಂಡಗ ಎಂಕ್ಲೆಗ್ ಪಡ್ ಎಂಕ್ಲೆಗ್ ಗಡಿ ಕೊರ್ಪುನ ಪಡ್ರದ ಬಂಡ್ರಿಯಲ್ಲಿ ಕೊರೋಡು ಬಂಡ್ರಿಯಲ್ಲಿ ಇರೆ ಗಡಿ ಗಡಿ ಕೊರೋಡು ಎಂಕು ಬಂಡ್ರಿಯಲ್ಲಿ ಗಡಿ ಕೊರ್ಪುಂಡ ಎಂಕಲ್ ಕುಡಿಪಾಡ್ದಾಗಲು ಗಡಿ ಕೊರೋಡು ಗಡಿ ಕೊರೋಡು ಅಂಚ ಅಂಚ ಕ್ರಮ ಎಂಕಲ್ ಬಾಕಿದ ಜಾಗೆಗಳ ಗಡಿ ಕೊರ್ಪುಂಡ ಎಂಕ್ಲೆಗೆ ಜುಮಾದಿನ ಗಡಿ 6 ಕೊರೋಡು ಬೊಕ್ಕ ಬಂಟನ ಗಡಿ ಒಂದು ಕಾಂತೇರಿ ಜುಮಾದಿನ ಗಡಿ ಇತ್ತು ಕುಡಿಪಾಡಿ ಕೊರೋಡು ಎಂಕ್ಲೆ ಮೂಲ ಪ್ರಧಾನ ಕಾಂತೇರಿ ಜುಮಾದಿ ಕುಡಿಪಾಡಿ ಕೊಡಿಪಾಡಿ ಬಾಳಿಕೆ ಕಾಂತೇರಿ ಕಾಂತೇರಿ ಜುಮಾದಿ ಇತ್ತೆ ಪಡ್ರೆ ಚಾವಡಿಗೆ ಕೊಡಿಪಾಡಿ ಬಾಳಿಕೆಯರ್ದಾಪನ ವಿನಿಯೋಗಲುದಾದ ಕೊರ್ಪುನ ಪದ್ಧತಿ ಕೊರ್ಪುನ ಮಂಡ ದುಂಬುದ ಕಾಲೋಡಿ ಇತ್ತಂಡು ಪಂಡ ನೇಮ ಕಟ್ಟುನಾಯಕ ಎಂಕಲ ಒಂಜಿ ಕುಟುಂಬದ ಒಂಜಿ ಮುಡಿಯಾರಿ ಸಂದೇರ ಇತ್ತಂಡು ದುಂಬುದ ಕಾಲೋಡು ಅವು ಕೆಲವು ವರ್ಷ ಉಂಟು ಗೊತ್ತು ಇಂಥ ಮತ್ತೆ ಕಾಸು ಮತ್ತೆ ಕೊರೊಂದು ಕೊರ್ಪುನ ಅತ್ತೆ ಅವು ಬಂಟ ಕಟ್ಟುನಾಯಕ ರಡ್ಡು ಜನ ರಡ್ಡು ಜನ ಒಂಜಿ ಮುಡಿಯಾರಿ ಒಂಜಿ ಮುಡಿಯಾರಿ ಕೊಡಿಪಾಡಿ ಬಾಳಿಕೆಯರ್ದು ಪಡ್ರೆಗೆ ಪಡ್ರೆಗೆ ಸಂದದು ಅವು ನೇಮ ಕಟ್ಟುನಾಯನ ಬಂಜಿದ ಬಡ ಪಡಿ. ಆಗ ಸಂಬಳ. ಪಡಿ, ಬಂಜಿದ ಪಡಿ, ಅನ್ನ ಅನ್ನ ಪಡಿ. ಇಂಚ ಇತ್ತ ಈರ್ನ ಜೀವನಡು ಪಡ್ರೆದ ಸಾನ್ನಿಧ್ಯುಡು ಕೊಡಿಪಾಡಿ ಬಾಳಿಕೆಡ್ಲ ಇಪ್ಪುನಂಚೆತನ ಸಂಬಂಧಡು ಜುಮಾತಿನ ನಡತಿನ ಕಾರಣಿಕ ಹೋಗುದು. ಜುಮಾತಿನ ನಡತಿನ ಮಸ್ತ್ ಕಾರಣಿಕ ಉಂಟು ಮೂಡು. ಪಂಡ ದುಂಬುದ ಕಾಲೋಡು ಸಾಧಾರಣ ಒಂಜಿ 400 ವರ್ಷ ಆವ ಅನ್ನ. ಆ ಅತ್ತಾರಲು ಜಿಮಾದಿ ಮೂರು ನೇಮ ಕಟ್ಟದು ಬಾರನೆ ಗೋಪುಂಚನೆ ಪೊರ್ತುಡು. ಆರು ಜಿಮಾದಿಗೆ ನಿಕ್ಕದೆ ಕೋರಿ ಬಂದು ಆರು ಹೋಯ್ತು ಕೈಲು ಜಿಮಾದಿನ ಕೈಲು ಹೋಯ್ತು ಪೋಯಿನಾರು ಮುಲ್ಪ ಒಂಜಿ ತುದೆ ಉಂಟು ಕಡಪೆರೆ ಮುಡಾಯಿ ಸಾರು ಬಂದು. ಆ ತುದೆ ಕಡಪನಾಗ ಮೇರೆ ನಡುಟು ಅವರು ಮಂಡೆ ಸುತ್ತಾದ ಕೆಸರು ಕಾರು ಮಿತ್ತಾಡು ಮಿತ್ತಾಡು. ಜಿಮಾದಿ ಬಂಡೆಗೆ ಎನ್ನ ಹತ್ತಾರಲು ಕೋರಿ ಪತ್ತಂ ಪೂತೇರು ಇಲ್ಲಿ ಎತ್ತದೇರೆ ಪೋ ತೂಲೆ ಬಂದು ಜನಗಾಡು ಬಿಟ್ಟಿಗೆ. ಜನಗಾಡು ಪುನಗ ಪೋನಗ ಮೇರು ಕೆಸರು ಕರಂಡ ಕುತ್ತೆ ಆತೇರು. ಕರಂಡೆ ಕುತ್ತ ಅದು ಲಕ್ಕ ಇರೆ ಲಕ್ಕನಾಗ ಕೆಸರು ಚೂರು ಲಾತಜಿ. ಕೋರಿ ಕೈಟೆ ಉಂಟು. 9 9 ಜಿಮಾದಿ ಕೋರಿ ಕೋರಿ ಒಯ್ತುಕೊಂಡು ಈ ಕೋರಿ ಬಾರನೆ ಹೋಗ್ಬೋದು ಜಿಮಾದಿ ಬಂದು. ಅವೇನು ಹೀರೆ ಕೊಡೋಲ್ಲ ಎಂದಿಗೆ ಐಕೆ ಯಾನು ಹೊರ ಒಯ್ತುಕೊನೆ ಕೋರಿ ರಡ್ನೆ ಕೈ ಕೊರ್ಪುಜಿ ಹತ್ತಾರು ಬಂಡಿಯರು. ಐದು ಬಕ್ಕ ಆ ಕೋರಿನ ಪಡ್ರಿಗೆ ಸಂದಾವ ಬಂಡ್ರಿಯಲ್ಲಿ. ಇತ್ತಲ ಜುಮಾದಿಗೆ ಬಾರನೆ ಕೋರಿ ಬಾರನೆ ಬೈರಜ್ಜಿ ಬಂಟ ಮಾತ್ರ ಬಾರನೆ ಬೈರ. ಜೀವದ ಕೋರಿನೇ ಬಂಡ್ರಿಯಲ್ಲೇ ಕೊರೋಡು. ಅವೇನು ಬಂಡ್ರಲ್ಲೇ ಕೊರ್ಪುಂಡು ಕೊರ್ಪು. ಹಾಂ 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 ಇಂಚ ಐಕೊಂಜಿ ಕಾರ್ಣಿಕದ ಘಟನೆ. ಕತೆ. ಇಂಚ ನಮ್ಮ ಈ ಪರಕೆಲು ಪಂಡದು ಕಷ್ಟೊಲೆಗೆ ಆತನಂಚೆತ್ತನ ವಾ ಘಟನೆಲು? ಮಸ್ತ್ ಘಟನೆ ಆತ ಮೂಡು. ಮದ್ನೆ ಮದ್ನೆ ಆತಂಡು. ಸೀಕು ಬತ್ತನಗಲಿ ಸೀಕು ಸುಮಾರು ಆತಂಡು. ಕೆಲವು ಮತ ಜಾಗದ ವ್ಯವಹಾರ ಆಡು. ಒವ್ವೇ ಒಂಜಿ ಮೂಡು ಬಂಗಾರ ಪಂಡ ಬಂಗಾರ ಬಂಟೆ ನಾರಾಯಣ ಇಡುವೆ. ಐದು ಮಿತ್ತು ಸುತ್ತಾಗ ಒಜ್ಜಿ ಮೂಡು. ಬಂಗಾರ ಬಂಗಾರ ಪವಿತ್ರ ಮೂಡು. ಏತೋ ಒಟ್ಟು ಒಂಜಿ ಸಾಧಾರಣ ಒಂಜಿ 10 30 ಪೌಂಡ್ ಬಂಗಾರ ಬರ್ಪುಂಡು. ನೇಮದಪ್ಪದು ಆತ ಒಂಜಿ ಪವಿತ್ರ ಮೂರು ಬಂಟೆ ಮಣ್ಣನ್ನು ದೆತ್ತದು ಒಂಜಿ ಪುಂಡಿ ಮಣ್ಣನ್ನು ದೆತ್ತದು ಬಂಗಾರ ತೊಯ್ಪದಕ್ಕೆ ದುಂಬದ ಕಾಲೋಡು. ಅಂಚಿನ ಮಣ್ಣು ಅಂಚಿನ ಲೀಲೆ ತೊಚ್ಪದಿನ ತೊಯ್ಪದಿನ ಜಾಗೆ. ಭಾರಿ ವಿಶೇಷವಾದ ಇಡೀ ಊರುಡು ನಮ್ಮ ಅತ್ತರ್ಲು ವಾವಾ ಜಾಗೆಲೆಗ್ ನಮ್ಮ ಪೋಯರ ತಿಕ್ಕೊಂಡಿರಿ. ಪಡ್ರೇಡು ಒಂಜಿ ಪಡ್ರೆ ಪಡ್ರೆ ಒಂಜಿ ಸುರತ್ಕಲ್ ದೇವಸ್ಥಾನಕ್ಕೆ ಬಂಡಾರಬಹುದು. ಅಲ್ತಿರ್ಬಕ್ಕ ಒಂಜಿ ಗಡುಬಾಡು ಸಲ ಮುಕ್ಕದ ಬೀದಿ. ಅಲ್ತಿರ್ಬಕ್ಕ ಮಾರೆಗುಡಿ. ಅಲ್ತಿರ್ಬಕ್ಕ ಅಗರಮಿತ್ತು ಜಾರಂದಾಯ ದೇವಸ್ಥಾನ. ಕೊಲ್ಯ ಖಂಡಿಗೆ ಇದು ಜಾಗೆ ಮತ್ತು ಎಂಟು ಪೂರ ಪೂರ ಪೋಡು ಮಾಗನೆ. ಪೋಡೆ ಮಾಗನೆ. ಇತ್ತೆ ನಮಕ್ ಮೂಲು ಗಡಿಯಾಪುಡು ಗಡಿಯಾದ ನಿಖಲ ವ್ಯವಸ್ಥೆ ಉಂಟು. ನಿಖಲಿಗೆ ಭೂಮಿ ಸ್ವಾಸ್ಥ್ಯ ಅಪಗ ಇತ್ತೆ ನಿತ್ಯಲ ಉಂಡ? ಇತ್ತೆಲ್ಲ ಉಂಡು. ವಿನಿಯೋಗ ನಿಖಲ್ನ ದಿನ ಪೋಡು ಒಂಜಿ ವ್ಯಕ್ತಿಗೆ ಗಡಿ ಪತ್ತಂಡೆ ಯಾರಂದ ಅಕಲ್ನ ಜೀವನ ಸಾಗಿಸವು. ಇತ್ತೆ ಗಡಿ ಐಕ್ ಬೋಡಾಪನ ಚೆತ್ತನ ಪಡಿಕ್. ಇತ್ತೆ ಆ ಪಡಿಕ್ ಗಡಿ ಪತ್ತನಿಂದ ಭೂಮಿ ಏರೇ ಬೋಡು ಭೂಮಿಗೆ ದಾದಿಟ್ಕೊಂಡಿತ್ತೆ. ಭೂಮಿಗೆ ದಾಳಜ್ಜಿ. ನಮ್ಮತ್ತೆ 28 ವರ್ಷ ಆಂಡು. ನಮ್ಮ ಭೂಮಿದ ಗಡಿ ಬಂದು ಒಂಜಿ ನಯ ಪೈಸ ನಮ್ಮ ದೆತ್ತೊಂದೋಗ್ಯ ಹೊರ್ತು. ಇರೆಗ್ ಜೋಕುಲು? ಜೋಕುಲು ರಡ್ಡಾಣ ಜೋಕುಲು. ಯಜಮಾಂದಿ? ಯಜಮಾಂದಿರು. ಒಂಜಿ ಜುಮಾ ದಿನದ ಒಂಜಿ ಖುಷಿತ್ತ ಬದುಕು. ಖುಷಿತ್ತ ಒಂಜಿ ಜೀವನ. ರಡ್ಡು ಆಣ ಜೋಕುಲು ಅಕಲೆಗೆ ಮದ್ಮೆ ಆದ ಅಕಲ್ನ ಪುಳ್ಳಿ ಅಲ್ಲು ಅಕಲ್ನ ಜೋಕುಲು ಹಿರೇಗ ಅಕಲು ಪುಳ್ಳಿ ಅಲ್ಲು ಖುಷಿತ ಬದುಕು ಜುಮಾ ದಿನದ ಇಟ್ಟು. ಇರು ನಮ್ಮ ಸಮಾಜಕ್ಕೂ ದಾದ ಆಶೀರ್ವಾದ ಕೊರ್ಪಾರ ದೈವಾರಾಧನೆ ಬಗ್ಗೆ ದಾದ ಕೊರ್ಪಾರ? ದೈವಾರಾಧನೆ ಮಂಡಗ ಏರೆಗೆಲ್ಲ ನಮ್ಮ ಮೂಣಿಗೆ ಮಾತ್ರ ಗಂಧ ಕೊರ್ಪುಜ. ಅಕ್ಲೆ ಎಡ್ಡಾಲೆಂದೇ ನಮ್ಮ ಗಂಧ ಕೊರ್ಪುಂಡು ಚಾವಡಿ ಬತ್ತುಂಡಲ್ಲ. ನಮ್ಮ ದಿನೋಳ ಆರಾಧನೆ ಮಾಡ್ಕೊಂಡು ದಿನೋಳ ಪುಣ್ಯ ಇರ್ತಿದ್ದು ನಮ್ಮ ಕೈ ಮುಗ್ಗುವ ದೇವಳೆ ಎನ್ನ ಕುಟುಂಬ ಊರೂರ್ದು ಪರ ಊರು ಮುಟ್ಟ ಅಕಡೆ ಆಯುಷ್ಯ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಜೀವನ ಕೊಡದು ಬರ್ಪಿಂಚ ರಾಷ್ಟ್ರ ಪೂರ ದೂರ ಮಾಡ್ತು ಬರಲಿ ಅಂತ. ನಿಖಲ್ನ ಈ ಆಶೀರ್ವಾದನೆ ಅವೇ ಜುಮಾದಿನ ನುಡಿ ಆದ ಫಲಿಪುಂಡು. ಬಂಟನ ನುಡಿ ಅದು ಈರಡ ಬಂಟೆ ಹಠ ಮಲ್ಪುಜಾನ ನೇಮಾನ ಮಲ್ಪುವೆ. ಬಂಟೆ ಬಂಟೆ ಬಂಡ ಕೊಡಿಪಾಡಿ ಬಾಳಿಕೆ ಕೊಡಿಪಾಡಿ ಬಾಳಿಕೆ ಉಂಡು ಬಂಟೆ ಬಂಟನ ಬಂಟನ ಅಧಿಕಾರ ಪುನಃ ಕೊಡಿಪಾಡಿ. ವಾ ರೀತಿಯ ಪೂರ ಹಠ ಪೂರ ಮಲ್ಪುವೆ. ಕೆಲವು ಮತ್ತು ಅಡಿಮೇಲೆ ಮಲ್ಪುವೆ. ಬಂಟನ ಅವತಾರ ಜಾಸ್ತಿ ಪುನಃ. ಅವರು ಒಂಜಿ ಬೇಲೆ ಮೂರು ಗಡಿ ಒರಿನ ಆಯ್ಜಿಂದ ಅಂಡ ಬಂಟೆ ಮೂರು ಜೆತ್ತುದೇ ಪರಡುವೆ ರೋಡ್ ಒಂದು ಕಣ್ಣಾರ ತೂತು ನಾವು ಗಡಿ ಆವಡೆ ಒಂದು ಹಠ ಬತ್ತುವೆ. ಹಠ ಬತ್ತುವೆ. ಅಂಚನೆ ಕಾರ್ಣಿಕ ತೋಚ್ಪ ಮುಲ್ತ ಈ ಕ್ರಮಕುಲಿಪ್ಪ ಎಣ್ಣೆ ಕೊರ್ಪುನಾದಿಪ್ಪು ನೇಮ ನಡಪವನಾದಿಪ್ಪು ಈ ಕ್ರಮಕುಲು ಪುರವಾರಿ. ಕ್ರಮಕುಲು ಬಣ್ಣಗ ಮೂರೊಂಜಿ ಎಣ್ಣೆ ಕೊರ್ಪುಂಡಲ ಕೊಡಿಪಾಡಿದ ಹತ್ತಾರು ಬರೋಡು ಬರೋಡು ಹತ್ತಾರು ಬರಂದೆ ಮೂರು ಒರಿಯಾಗ ಎಣ್ಣೆ ಕೊರಿಯರಿತ್ತಿ ಒಂಜಿ ರಾಯರು ಬರೋಡು ನೂರು ಪಾಲು ರಾಯರು ಉಳ್ಳೇರು ಆರು ಬರೋಡು ಆರೇಡು ಬರ್ತನ ಕೇಂದ್ರ ಆರು ಎಂಕುಳ ನಿರ್ಣಯ ಮಲ್ಪ ಯಾನ್ ಬರ್ತದೆ ಆಯ್ನೇಡು ಬಕ್ಕ ಬಂಟ್ರಿ ಯಾರು ಎರಡು ಎಣ್ಣೆ ಮುಟ್ಟಾದು ಎಣ್ಣೆ ಕೊರ್ಬೋದು ಜುಮಾದಿ ಬಂಟ ಪತಿ ಮಾಣಿಕಾವಡು ನೇಮಗಾವಡು ಅಂಚಾಯನೇಡು ಬೊಕ್ಕ ಮಧು ಬಂಟಿನ ಜುಮಾದಿಗೆ ಬಂಡ್ರಿ ಅಲ್ಲ ನಂಡ ಬಂಟಾಗ ಮಧು ಬಂಟಿನ ಅತ್ತಾರ್ಲೆ ಅತ್ತಾರ್ಲೆ ನೇಮೋಡ್ಲು ಅಂಚೇನೆ ಐದು ಬೊಕ್ಕ ರಾಜ್ಯದ ಸೂತ್ರದ ಗಂಧ ಪತ್ರ ಬಂಡ್ರಿಯರಿಗೆ ಗಂಡ ರಾಜ್ಯದ ಭಟ್ಟರ ಗಂಧದ ಪತ್ತರ ಅತ್ತಾರ್ಲೆ ಬಕ್ಕೋರಿಯ ಗಡಿ ಬತ್ತನಾಗ ಅವಳು ಗಂಧದ ಭಟ್ಟ ಪತ್ತರಿ ಪತ್ತರ ಒಂಜಿ ಉರಿ ಬರ್ತದೆ ಇದು ರಾಜ್ಯ ಕೊರು ಅಕುಲ್ ಗಡಿ ಗಡಿ ಬತ್ತ ನಂಬಿಕೆ ಮಾತ್ರ ಗಡಿ ಅಂದ ಅಂಚೆ ಅದು ಐನೂರು ಬೊಕ್ಕ ಬೊಲ್ಗುಡ ಏರಾವಣ ಕೊಡಿಪಾಡಿಗೆ ಕೊಡಿ ಏರವನ ಕೊಡಿಪಾಡಿದ ಅತ್ತಾರ್ಲೆ ಅಂಚೆ ಮತ್ತೆ ಕ್ರಮ ಕೊಡಿ ಏರವನ ಅಧಿಕಾರ ಕೊಡಿಪಾಡಿಗೆ ಕೊಡಿ ಜಾಪುನ ಜಾಪುನಲ್ಲ ಅಧಿಕಾರ ಬೊಲ್ಗುಡೇನ ಏರ ಬೊಲ್ಗುಡೆ ಏರ ಅದಕ್ಕೆ ಏರಾದ ಕೊರ್ಪನ್ಲ ಅತ್ತಾರ್ಲು ಮಲ್ಪ ಅತ್ತಾರ್ಲು ಮಲ್ಪ ಇಂಚ ಅತ್ತರ್ಲೆನ ಜವಾಬ್ದಾರಿ ಬೊಕ್ಕ ಕರ್ತವ್ಯ ಜುಮಾದಿನ ಅಂಚೆ ಸೇವೆ. ವೀಕ್ಷಕ ಬಂಧುಳೆ ಬಾನುಗುರಡ್ಡು ಸೂರ್ಯಚಂದ್ರ ಇತ್ತಿಲಕ್ಕ ನಮ್ಮ ಪಡ್ರದ ಮಣ್ಣಡು ಮಾಮಲ್ಲ ಕಾರ್ಣಿಕೊಡು ಮರೆಪುನ ಜುಮಾದಿ ಬಂಟಿರಂದಂಡ ಆಕನ ಪ್ರತಿನಿಧಿಯಾದ ದೈವಳು ಮನೆ ಮಂಚೋಡು ಪೋದು ಶುದ್ಧದ ಮಂಡಲಡು ವಾಲಗಾಯಿರಂದಂಡ ಬೊಕ್ಕ ಜುಮಾದಿ ಬಂಟೆಯರಿಗೆಂಡ ನಮ್ಮ ಬಂಡ್ರಿಯೆಲ್ಲ ಅತ್ತರ್ಲ ಲೋಕದ ಜನಕುಲು ಈ ಪ್ರದೇಶ ಆತ ಗೌರವ ಪೂಜ್ಯನೀಯ ಬಾವಡು ತೂಪುನಂಚುತ್ತಿನ ಒಂಜಿ ಭಾರಿ ಮಲ್ಲ ಒಂಜಿ ಸಾನ್ನಿಧ್ಯದ ಒಂಜಿ ಜವಾಬ್ದಾರಿ ವಹಿಸೊಂಡಾರ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ದೇವಾನಂದ ಪಾಲ್ದ ಬಂಡ್ರೆಲುಲ್ಲು ಹಿರಿಯರು ಗಡಿಪತ್ತದ ಮಸ್ತ್ ಆರ್ನ ಈ ಮಣ್ಣಿಗೆ ಸೇವೆ ಸಂದೈತ ಮಲ್ತನಾರು ನಮ್ಮ ಬಂಡ್ರೆಲ್ಡ ಪಡ್ರೆ ಕ್ಷೇತ್ರದ ಬಗ್ಗೆ ನಮ್ಮ ತಿರಿಯೋನಗ ಬಂಡ್ರೆಲೆ ನಮ್ಮ ಈ ಪಡ್ರೆ ಚಾವಡಿಡು ಆಪುನಂಚಿತ್ತನ ನೇಮ ಪಡ್ರೆದ ಸಾನ ಆಪುನಂಚಿತ್ತನ ನೇಮ ಇಂಚಿತ್ತಿನ ನೇಮದ ವೈಭವ ವಾ ರೀತಿ ಉಂಡು ವಾರ ಒಲ್ತು ಬಂಡಾರ ಆ ಕ್ರಮಕುಲು ಪುರ ಎಂಚ ದಾದ ಗೊತ್ತುಂಡೆ ಬಂಡಾರದ ಇಲ್ಲಾಡುದು ಮೇರು ನಮ್ಮ ಪೂಜಾರ್ಲೆನ ಅವಳು ನಮ್ಮ ಮುಲ್ತ ದೈವ ದೇವತ ಬಂಡಾರ ಪೂರ ಅವಳು ಪೂಜಾರ್ಲೆನ ಮುಕ್ಕಾಡು ಮುಕ್ಕೋಡು ಬಂಡಾರದ ಇಲ್ಲಿಂದ ಬಂಡಾಯ ಕೊಂಚ ಸಪರೇಟ್ ಇಲ್ಲುಂಡು ನಮ್ಮ ದಾಲ ಒಂದು ಆಪುಣದಂಡ ಮೂಲು ದಿನ ದೀವೋಡು ಒಂಜಿ ನೇಮ ಆಪುಣದಂಡ ಬಂಡ್ರಿಯಾಲು ಪೂಜಾರ್ಲ ಒಂಜಿ ದಿನ ದೀವೋಡು ಪಂಡ ಇಲ್ಲ ಇದ್ದಾರೆ ನಕಲಿನ ಪೂರ ಪನರಂಡ ನಂಗೆ ಬಂಡ್ರಲು ಅತ್ತರ್ಲು ಪೂಜಾರ್ಲು ಅಂದ್ ಒಟ್ಟು ಮಾಗಣೆ ಸೇರ್ದು ಅಂದ್ ದಿನ ರಾಯರೇನು ಲೆತ್ತದು ಲೆತ್ತದು ಒಂಜಿ ದಿನ ದೀಪಿನ ಕಾರ್ಯಕ್ರಮ ಅಂತ ಸುರೂಟು ಮುಂದಾಲತನಟ್ಟು ಬಂಡ್ರಿಯಾಲು ದಿನ ಕೇನ್ವೇರು ದಿನ ಕೇನ್ ದಿನ ಕೇನ್ ಮಾರ್ಕಾಕ್ಲೆ ಅವರ ಬರ್ರೆ ಟೈಮ್ ಉಪ್ಪುಜಿ ದಿನ ಕೇನ್ ಯಾನ್ ಪಣ್ಯಕ್ಕೆ ಅಕ್ಕಲು ಒಪ್ಪೇರು ಒಪ್ಪೇರು ಒಲ್ತಾದೆ ಮುಲ್ತು ಯಾನ್ ಬಂಡಾರದಿಲ್ಲ ಅತ್ತಾರ್ಲ ಯಾನ್ಲ ಅತ್ತಾರ್ಲು ಕೊಡಿಪಾಡಿದ್ದು ಬೋಡು ಬಂಡಾರದಿಲ್ಲ ಯಾನ್ ಪಡ್ರೇದು ಬೋಡು ಪಡ್ರೇದು ಬೋದು ಆ ತಕ್ಲೆ ಎಣ್ಣೆ ಕೊರುಡ ರಾಯರು ಬರೋಡು ರಾಯರು ಆಕ್ಲೆ ಒಂದು ಒಂಜಿ ಉಂಡು ಮಲ್ಪುರ ಎಣ್ಣೆ ಕೊರುಡ ರಾಯರು ಬರೋಡು ರಾಯರು ಬತ್ತು ರಾಯರ ಕೇನು ರಾಯರು ಒಂಜಿ ವೇಳೆಗೆ ಹಿಂಗೆ ಬರ್ರೆ ಬಂಡೆಲ್ಲ ಆಪೂಜಿ ಪಂಡೆಡ್ಡ ಕೊರ್ಲೆ ಪಂಡ ಪಂಡೆಡ್ಡ ಎಂಕು ಕೊರೊಲಿ. ಅನುಮತಿ ಕೊರಿ. ಅನುಮತಿ ಕೊರೊಲಿ. ಬೊಕ್ಕ ಎಂಕಲೆಟ್ ಅಮ್ಮೆಕಾರ ಉಂಡು. ಅತ್ತರ್ಲೆಗ್ ಅಮ್ಮೆ ಬತ್ತಂಡ ಮಿತ್ತು ಚಾವಡಿಂದ ಪನ್ಪಿನ ಬಂಡಾರದಿಲ್ಲ ಉಂಡು. ಆ ರೌಲ್ ಬತ್ತು ಉಂತೋಡು. ಆ ರೌಲ್ ಬತ್ತು ಉಂತುದು ಅರಡ ಯಾನ್ ಕೇನೋಡು, ದೈವ ಒಂಜಿ ಮೂಜಿ ತಕ್ಕ ಎಣ್ಣೆ ಕೊರಡು, ಅತ್ತರ್ಲ ಎಣ್ಣೆ ಕೊರಪೆ ಆರ್ ಆಂಬನೋಡು. ಬೊಕ್ಕ ಎಂಕ ಅಮ್ಮೆಕಾರ ಬತ್ತಂಡ ಆರ್ಲೆತ್ತು ಎನ್ನಡಕ್ಕೆ ಮಿತ್ತಿಲೆತ್ತು ಉಂತುವೆ. ಉಂತೋಡು. ಅಂದ್. ಆರು ಉಂತನ ಜಾಗಡೆ ಈರುಂತ. ಅಮ್ಮೆಕಾರ ಬತ್ತಂಡ. ಅಮಕಾರ ಬತ್ತಂಡ ಮಾತ್ರ. ಇಜಿನ ರಡ್ಡು ಜನ, ರಡ್ಡು ಜನ ಎಲ್ಲ ದೈವದ ಕೊಡಿಯಟ್ಟಿ. ಅಂದು ಕೊಡಿಯಟ್ಟಿ ಅಂಚಬಹುದು. ಆರಡ ಎಣ್ಣೆ ಕೊರ್ನಗ ದರಿಪುನ ಪೂಜಾರ್ಲು ಬೊಕ್ಕ ಮುಗ ಬತ್ತುನಕುಲು ಪೂರ ಜುಮಾದಿನ ಬಂಟಣ ನೆತ್ತ ಮುಗ ಬತ್ತುನಲು ಪಂಚಜೀಟಿಗೆದ ಅಕುಲು ಪೂರ ಬರೋಡು. ಬರೋಡು. ಎಣ್ಣೆ ಕೊರ್ನಗ. ಎಣ್ಣೆ ಕೊರ್ನಗ. ಎಣ್ಣೆ ಕೊರ್ನಗ ಅತ್ತಾರ್ಲೆಡ ಮುಟ್ಟಾವನು. ಮುಟ್ಟಾದು ಯಾನು ಪಲ್ಪ ಊರುದ ಕಲ್ಡ ನೆತ್ತ ನೆತ್ತ ಮಾಣೆಚ್ಚಿಡ್ದಕ್ಲಿಗೆ ಎಂಕುಲು ಎಣ್ಣೆ ಕೊರ್ಪ, ಎಣ್ಣೆ ಕೊರ್ಪ, ಎಣ್ಣೆ ಕೊರ್ಪ ಅಂದು ಒಂಜಿ ನೆತ್ತ ಬನೋಡು. ಬೊಕ್ಕ ಪೂರ ಎಣ್ಣೆ ಕೊರ್ಪಿನಿ. ಎಣ್ಣೆ ಕೊರ್ದಾದ ಅಕುಲು ಎಣ್ಣೆಗೆ ಮೀಯರೆ ಪೂಪೀರು. ಮೀದ್ ಬತ್ತು ಮಾನೆಚ್ಚಿಡು ಉಂತುವೀರು. ಮಾನೆಚ್ಚಿಡು. ಮುಕ್ಕಡೆ ಪಂಡ ಅಲ್ಪ ಬಂಡರದಿಲ್ಲಡೆ. ಬಂಡಾರದಿಲ್ಲ. ಅಂದಂದು ಬಂಡರದಿಲ್ಲಡೆ ಪಿದಾಯಿ ಬರ್ತದೆ, ಪ್ರಾರ್ಥನೆ ಮಲ್ತದೆ. ಮೀದ ಮಳೆ ಶುದ್ಧ ಅದು. ಅಂದು ಉಲಾಯ ಶುದ್ಧ ಎಂಕುಲು ಪ್ರಾರ್ಥನೆ ಮಲ್ತಿಟ್ಟು ಪೂರ ಉಲಾಯ್ ಪೋಪ. ಉಲಾಯ್ ಪೋದ ಉಲ ಐತಾರಂಡು. ಆಯ್ತಾ. ಬಂಟಾಗ ಅತ್ತಾರ್ಲು ಪಾಡುವೇರು. ಬಂಗಾರು ಬದ್ದೈ ಪೂರ ಅತ್ತರ್ಲು ಮಾಲೆ ಪೂರ. ಜುಮಾದಿಗೆ ಬಂಡೆಲ್ ಪಾಡು. ಬಂಡೆಲ್ ಪಾಡ್ದಾದ ಅಕುಲು ಪಿದಾಯಿ ಬರ್ಪೇರು. ರಾಜನಕ್ಕೆ ಬರ್ತದೆ ಬಂಡೆಲ್ ರೆಡ್ಡು ಪಾತೆರ ಪಂಡದೆ ಕೂಡ ಉಲಾಯ್ ಪೋದು ಪಿದಾಯಿ ಬರ್ತದ. ಅದು ದರ್ಶನ ಆಪಣತ್ತೆ. ದರ್ಶನ ಆನಾಗ ಬಂಟಾಗಿ ಅತ್ತಾರ್ಲು ಬನೋಡು, ಜುಮಾದಿಗೆ ಯಾನ್ ಪನೋಡು. ಬಂಡ್ರಿ ಅಲ್ವಾ? ಅಂದು. ಈರು ಬನ್ನೋಡು. ಬರ್ಪುಂಡು ಬತ್ತದ. ಅದು ಜುಮಾದಿ ನುಡಿ ಕಟ್ಟು ಕೇನುಡು ಇಂಚ ಇಂಚ ಯಾನ್ ಪಿದಾಡು ಇಂಚಿನ ಪೂರ್ತಿ ಇಂಚಿನ ವಿಷಾಮೃತ. ವಿಷಾಮೃತ ಕೇನುಡು. ಯಾನ್ ಪಿದಾಡು ಇಂಚಿನ ಪೂರ್ತಿ ಇಂಚಿನ ಬಂಡೆಲ್ಲ ಅವಳು ಪೋದು ಕೀರ್ಪುನಾಗ ಎಂಕ್ ದಾಲಿ ಹೆಚ್ಚಿಗಮ್ಮೆ ಆಯ್ಕೆ ಬಂಡೆಲು ರಡ್ಡು ಪಾತ್ರ ಪನ್ಪೇರು. ಪನ್ಪೇರು. ಪಂದಾಲ್ತು ಮುಖಮೂರ್ತಿ ಪೂರ ಬಂಡಾರದಿಲ್ಲಾರ್ದು ಮೆರವಣಿಗೆ ಬತ್ತದ. ಸೀದಾ ಬತ್ತಲ್ಲ ಈ ಚಾವಡಿಟ್ಟು ಬತ್ತದೆ. ಮೂಲು ಕೆರ್ಪೋಡು. ಈ ಕೇರ್ಪೋಡು. ಕಿರ್ಪುನಗಲ ಜುಮಾದಿ ಬಂಟೆ ಕೇನುಡು. ಅತ್ತಾರ್ಲೆನ್ ಲೆಪ್ಪು ಏರು. ಅತ್ತಾರ್ಲೆನ್ ಬನ್ ಲೆಪ್ಪು ಬಂಡೆಲ್ದ ಕೇನುವೇರು. ಬಂಡೆಲ್ಲ ವಿಷಾಮೃತ ಎಂಕುಲು ಬತ್ತಿಚ್ಚಿದ್ರೆ ಪೂರ್ತಿ ಇಂಚ ಅಂದ್. ಅದಕ್ಕೆ ಬಂಡೆಲ್ ರಡ್ಡು ಪಾತೆರ ಪನ್ಪೇರು. ಪನೋಡು. ಪಂಡ ಪೂರ ಅಕುಲು ನಗ ನನ್ಯನ್ ಪೂರ ಐಟ ಐಟ ದೀದ್ ಅಕುಲು ಬಕ್ಕ ದೈವ ಬತ್ತದು. ಧೈರ್ಯ ತಂದೆ ರಂಡು ಧೈರ್ಯ ತಂದು ಪಿರಿಯುಂಡು. ಅಂಚ ಒಂದು ಬಂಡಾರ ಬತ್ತಂಡು. ಬಂಡಾರ ಬತ್ತಂದು. ಐದಕ್ಕ ನೇಮದ ಎಣ್ಣೆ ಕೊರ್ಪುನ. ಅಂದು ದಾನ ಗೊತ್ತುಂಡು. ಅದಗ ಪೂಜಾರಿ ಶುದ್ಧ ಹೋಮ ಅಂದು ಪಂಡ ಒಂಜಿ ಹೋಮ ದಿವರಂಡು. ಮೂಲು ಮೂಲು ಹೋಮ ದಿದಾದ್ ಆಯ ಪೂರ ಆದನಗ ಅಕುಲು ಕೋಲಗಟ್ಟು ನೆತ್ತಾಕುಲು ಇಡೆ ಬರೋಡು ಬಟ್ಟಲ್ ಬತ್ತೊಂದು. ಬರ ಅದಾಗ ಅತ್ತಾರ್ಲು ಬೊಕ್ಕ ಎಂಗಲ್ಲ ಒರಂಬ ಗಡಿತಕುಲು ಉಪ್ಪು ಏರು. ಉಪ್ಪು ಅಪಗ. ಉಪ್ಪು ಏರು ಪಂಡ ಇತ್ತೆ ಗಡಿ ಬತ್ತಿನಕುಲು ಇಜ್ಜಿ. ಇತ್ತೆ ಪೂರ ಉಪ್ಪುನ ಗಡಿ ಜಾಗೆ ಜಾಗೆದಕುಲು ಮಾತ್ರ. ಜಾಗೆ ಜಾಗೆದಕುಲು ಬತ್ತ. ಗಡಿ ಬತ್ತಿನ ಅಕಲೆ ಎಣ್ಣೆ ಮುಟ್ಟಾರೆ ಇಜ್ಜಿ. ಎಣ್ಣೆ ಮುಟ್ಟಾರೆ. ಎಣ್ಣೆ ಗಡಿ ಅಕಲ ಕೇನ್ನು ಮಾತ್ರ. ಕೇನ್ನು ಮಾತ್ರ. ಎಣ್ಣೆ ಮುಟ್ಟವನು ಅತ್ತಾರ್ಲೆಗ್. ಬೊಕ್ಕ ಗಡಿ ಪತ್ತಿನಕುಲು ಯಾರ್ಲು ಇತ್ತೆ ಇತ್ತೆರಡ ಮಾತ್ರ. ಅಕಲೆ ಮಾತ್ರ. ಗಡಿ ಪತ್ತಂದೆ ಮುಟ್ಟಾರೆ. ಮುಟ್ಟಾರೆ ಇಜ್ಜಿ. ಅದಾಗ ಅಕುಲು ಬರ್ಪೇರು ಬೂಲ್ಯ ಎಣ್ಣೆಗೆ ತಂದೆ. ಅದಕ್ಕೆ ಒಂಜಿ ಬೂಲ್ಯ ಕೊರ್ಪಿನ ಉಂಡು. ಜುಮಾಜಿ ಮಂಟ ಗಗ್ಗರದ ನೇಮಗು ಎಣ್ಣೆ ಕೊರ್ಪ ಬೂಲ್ಯ ಕೊರ್ಪ ಅಂತ. ಪಡಿಯರಿ ಕೊರ್ಪಿನ ಕ್ರಮ. ಪಡಿಯಾರಿ ಕೊರ್ಪಿನ ಮೂಲಿ ಎಣ್ಣೆ ಕೊರ್ಪಿ. ಎಣ್ಣೆ ಮಾತ್ರ. ಎಣ್ಣೆ ಕೊರ್ಪಿನ ಮೂಲಿ ಎಣ್ಣೆ ಕೊರ್ದು ಅಕುಲು ನೀಯರೆ ಪೋಪೇರು. ಪಲಾರ ಇತ್ತಂಡ ಪಲಾರ ಪೂರ ಮಲ್ತು ದೋಟೋಡು ಪರ ಪಲಾರ ಉಂಡಾಕ್ಲೆ ಪೂಜಾರ್ಲೆ ಪೂರ ಅಕುಲು ಪಲಾರ ಮಲ್ತು ಬತ್ತು ಬೊಕ್ಕ ಬಣ್ಣೋ ಕುಲ್ಲುವೇರು. ಬಂದ್ ಬಣ್ಣೋ ಕುಲ್ಲುವೇರತಿ. ಬಣ್ಣೋ ಕುಲ್ದಾದ ಒಂಜಿ ಒಂಜೀರ ಗಂಟೆ 2 ಗಂಟೆ ಆಪುಂಡು. ಗಗ್ಗರ ನೇಮು ರೆಡಿ ಆಪುಂಡು. ಅದಕ್ಕೆ ಪೂಜಾರಿ ಹಿರೇ ಪಾಡುವಿ. ಗಗ್ಗರಗು ಹಿರೇ ಪಾಡು ಒಂಜಿ ಕಾರ್ಯಕ್ರಮ ಉಂಡತೆ. ಅಂಚ ಗಗ್ಗರಗು ಹಿರೇ ಪಾಡ್ದಾದ್ ಒಂಜಿ ಸುತ್ತು ಪೂರ ಬರ್ಪುಂಡು. ಗಗ್ಗರದ ಪತ್ತೊಂದು ಗಗ್ಗರ ನೇಮ ಅಲ್ತು ಬೊಕ್ಕ ಅತ್ತರುಳೆ ಎಲ್ಲ ಉಂಡು ಮಲ್ಪೋಡು. ದೈವನು ಉಂಡು ಮಲ್ಪೋಡು. ಉಂಡು ಮಲ್ಪೋಡು. ಉಂಡು ಮಲ್ತದಾದ ದೈವ ಜೀತಿಗೆ ದೇವರ ಪೋಪುಂಡು. ಅದಗ ಬಂಡೆಲ್ದ ಲೆಪ್ಪು ಇರು. ಹಿರೇ ಮಾತ್ರ ಸುರುಟು ರಾಯರೇ. ರಾಯರ್ ಕುಲ್ಲುವರೆ ತಾರೆ ಬೊಕ್ಕ ಪಿದಾಯಿ ಊರುದು ಗಡಿ ಬತ್ತಿನಕುಲು ಪಿದಾಯಿ ಪರ ಊರ್ದಕುಲು ಬರ್ಪೇರು. ಪರ ಊರ್ದ ಬಿನ್ನೆರೆ. ಬಿನ್ನೆರೆ ಬತ್ತಿನಕ್ಕೆ ಅಕಲೆಗ್ ಅಲ್ತು ಬೊಕ್ಕ ಎಂಕಲೆಗ್ ಅಲ್ತು ಬೊಕ್ಕ ಪೂಜಾರ್ ಮೊಯಿಲೆಗ್ ಉಂಡು. ಪ್ರಶ್ನೆದಕುಲು ಇತ್ತೆಡ್ಡ ಬೊಕ್ಕ ಪೂಜಾರಿ ಪೂಜಾರಿ ಡಕ್ಕೆಂದು ಪೂಜಾರಿ ಏರೆಗೆ ದೀಪ ಹೊಡ್ದು ಅವು ಆಯ್ ಪಂತೀನಿ I can ಪೋರೆಜ್. ಅವು ಆರೆ. ಅವು ಪೂಜಾರಿ. ಈ ಕ್ರಮಟು ಒಂದಾವು. ಇತ್ತೆ ನಮ್ಮ ಈ ಒಂಜಿ ಜಾಗೆ ಬಾರಿ ಪ್ರಾಚೀನ ಜಾಗೆ. ಮೂಲು ನೇಮ ನಡಾವಳಿ ನಡಪುನ ಸಂದರ್ಭಗಳು ಬಂಟ್ರಿಯಲ್ ನಲ್ತದಾದ ವಿನಿಯೋಗ. ಓಲು ಪಡ್ರೆ ಚಾವಡಿದ ವಿನಿಯೋಗದಾದ ವಿನಿಯೋಗ ಪಂಡ ಮೂಲ್ತ ಮೂಜಿ ಕೋಡಿಗೆ ಬಂಡಾರ ಪೋರಂಡು. ಅವು ಬಂಡಾರ ಪೋದು ಚಾವಡಿಗೆ ಲಾಸ್ಟಿಗೆ ಪೋಪಿನಿ. ಅವಳು ಮೂಲ್ತ ಬಂಡಾರ ಪೋದು ನೇಮ ಅದು ಕೋರಿಬಿಂದ ಒಣಸಾದ್ ಪೂರ ಗೌಜಾದ್ ಅಲ್ತ ಬೊಕ ಅವುಲು ನೇಮಾದ್ ಬಂಡಾರ ಉಲಾಯ್ ಪೋಗುಂಡ ಬೊಕ ಬರ್ಪಿ ಸರ್ತಿ ಡಿಸೆಂಬರ್ ಚೌತಿ ಬರ್ಬೇಕಿದೆ ಪೂರ್. ಚೌತಿ ಬರ. ಐದು ದುಬ್ಬು ಬಂಡಾರ ನೇಮ ಪೂರ ಒಂದು ಲಾಸ್ಟ್ ದಿನ. ಚಾವಡ್ ನೇಮಂದ ಆಪುಂಡ ಪಟ್ರೆ ಚಾವಡಿ. ಪಟ್ರೆ ಚಾವಡಿ ದಾನೆ. ಮಾತ ಬೇತೆ ಓಲ್ಲ ಚಾವಡ್ ನೇಮ. ಚಾವಡಿ ಇಜ್ಜಿ. ಆಪುನ ಕ್ರಮ ಜುಮಾದಿ ಬಂಟನ ಪಟ್ರೆ ಚಾವಡಿ ಅಂದ್ ಅಂದ್. ನೇಮಾದ್ ಊರುಗು ಕೋರಿಮಿಂದ ವನಸಾದ ಮುಕ್ತಾಯ. ಅಂದ್. ಬೊಕ್ಕ ಚೌತಿ ಬರ್ಬೋಗು. ನಮ್ಮ ಬಂಡಾರ ಪಿರ ಪೋಪುಂಡು, ಪಿರ ಪೋದು ಬೊಕ ಬರ್ಪಿ ಸರ್ತಿ ಬಂಡಾರದ. ಅಂಚ ಈ ಕ್ರಮೊಟ್ಟು ನೇಮ ಆಪುಂಡು. ಇತ್ತ ಮೂಲ ಜೀರ್ಣೋದ್ಧಾರ ಕೆಲಸ ಅಂದ್. ಅದು ಏತ ಕಾಲ? ಉಂದಾದ 12 ವರ್ಷ, 12 ವರ್ಷ ಮುಟ್ಟ ಆಂಡು. 12 ವರ್ಷ ಆಂಡು. ಅದೇ. ನಮಕ್ ನೆತ್ತ ನೇತೃತ್ವ ಏರ್ ವಹಿಸೊಂದೆ? ಪಂಡ ಸುರುಟು ಕಮಿಟಿ ಅತ್ತು, ಅದಾಗ ಅಧ್ಯಕ್ಷ ಸೀಟ್ ಮಲ್ತದ್ದು ಕಮಿಟಿ ದಕುಲಿ ಒಟ್ಟು ಗಿತ್ತದ್ದು ಅಧ್ಯಕ್ಷ ಸೀಟ್. ಹಾ ಹಾ ಜೀರ್ಣೋದ್ಧಾರದ ಅಧ್ಯಕ್ಷ ಸೀಟ್ ರಾಜೇಶ್ ಶೆಟ್ಟಿಯಿಂದ ಇತ್ತದು. ಹಾ ಹಾ ಅಲ್ತ ಬೊಕ್ಕ ಬಾಬು ಶೆಟ್ಟಿಯಿಂದ ಅಧ್ಯಕ್ಷರು. ಅಂಚೆ ಬೊಕ್ಕ ಊರ್ದ ಕಲ್ನ ಪೂರ ಅದಗ ಜೀರ್ಣೋದ್ಧಾರದ ನೆಟ್ಟ ಕುಲಿತ್ತಿನ ಆತು. ಬೊಕ್ಕ 2 ವರ್ಷದ ಬೊಕ್ಕ ಆ ಕಲ್ನ ಇಜ್ಜಾತಿ ಬೊಕ್ಕ ಕಮಿಟಿಗೆ ಪುನಃ. ಕಮಿಟಿಗೆ. ಅಂಚ ಮೂಲು ಎಂಡೋಮೆಂಟ್ ಕಮಿಟಿ ಆತು. ನೀತಿ ತುರ್ದಾತು. ಊರ್ದ ಸೇರ್ದ ಸೇರ್ದ. ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಭಾರಿ ಪೊರ್ಲು. ನೆಕ್ ಏತ್ ಮಾಗಣೆ? ನೆಕ್ ವರ್ಂಬ. ವರ್ಮ ಮಾಗ. ವರ್ಂಬ ಮಾಗಣೆ. ವರ್ಮ ಮಾಗಣೆಡ್. ವರ್ಂಬ ಗಡಿತಾಕುಲು. ವರ್ಮ ಗಡಿತಾಕುಲು. ಎಡಮ ಎಡಮ. ಇತ್ತೆ ಮೂಲು ಪಾಪೆ ಬಂಡಿಂಡು ಬೊಕ್ಕ ಜುಮಾದಿ ಬಂಟಾಗ ಅಕಲನೆ ಬಂಡಿಂಡು ಬಂಟಾಗ ಕುದುರೆ ಬಂಡಿಂಡು, ಜುಮಾದಿಗೆ ಪಂಜಿ ಬಂಡಿಂಡು. ಈ ಪಾಪೆ ಬಂಡಿ ಬಂಡಿದ ಬಳಿ ಮೇಚಿ ಪಿದಾಟ್ನಾಗ ವಾ ರೀತಿದ ಕ್ರಮಕುಲು? ಪಂಡ ಬಂಡಿಡ್ ಪೋದು ಕುಲ್ಲೊಡ್ಡ ಜುಮಾದಿಲ ಬಂಟಿಲ ಊರ್ದ ಕಲ್ಡ ಧೈರ್ಯ ಗಿತ್ತನು. ಯಾನು ಬಾರೆ ಬಾರು ಬಾಕಿ ಬಂಡಿ ಪೋನ ಬಾಕಿ ಪೋದು ಬರ್ಪ ಅನುಭವ ದಾಲ ಒಂಜಿ ಕುಂದು ಬರತ್ತಂದೆ ನಾನು ಸಂತೋಷ ಲೆತ್ತಂಬೋದು ಸಂತೋಷ ಅಂತ ಮುಟ್ಟಾವರ ಪಣದ ಎಂಕಲ್ಡ ಊರ್ದ ಕಲ್ಡ ಗಡಿಬತ್ತಿನ ಕಲ್ಡ ರಾಯಡ್ಡ ಪೂರ ಒಂಜಿ ಧೈರ್ಯಕ್ಕೇನು ಎಂಗ್ಲು ಉಂಡು ಅಂಚಿನ ಪೂರ್ತ ಅಪ್ಪವಾದ ಬೂರ್ದುಜಿ ನನ್ನ ಬೂರ್ರ ಬುಡೆಯರಿ ನಿಕಲೇನು ಸಂತೋಷ ಪೋತು ಸಂತೋಷ ಲೆತ್ತಂ ಬರ್ಬಿಡು ಬಂದು ಆಕಲ್ನ ಆಯ್ದಕ್ಕೊಂದು ಆ ರಡ್ಡೆಕ್ಕು ಮುಟ್ಟವೇರು ಮೂಜೆಕ್ಕು. ಮೂಜೆಕ್ಕು ಬೊಕ್ಕ ಜವನೀರು ಪೂರ ಬೊಲ್ಲು ಪಾತದೆ ಐಟು ಕೂದೊಂದು ಬಂಡಿ ಜಪುನ ಬಾಚಾರ. ಇತ್ತೆ ಬಂಡಿದ ತಾರಾಯಿ ಕೊರ್ಪುನ ಅಂಚಿನ ಕ್ರಮ ಉಂಡು. ಅವು ಏರಿಯ ಕೊರ್ಪಿನ ಕ್ರಮ ಉಂಡ? ಇದು ಚಕ್ರ ದರ್ಪುನು. ದರ್ಪುನು. ದರ್ಪುನ ಬಂಡಿದ ಮಿತ್ತು ಬಾರ್ದು ಉಡುಪಿ. ಆ, ಆ. ಈ ಬಂಡಿನ ಜುಮಾದಿಗೆ ಸಂದೈತ ಮಲ್ತನ ಕುಲಿಯರ ಆ ಕತೆ ದಾಲ? ಅಂದ ಅಂದ, ಆ ಕತೆ ಬಂಡ ಒಂದು ಮಲ್ಲ ಬಂಡಿ ಉಂಡತೆ ಜುಮಾದಿ. ಪಾಪೆ ಬಂಡಿ. ಮಲ್ಲ ಬಂಡಿ. ಅಂದ್. ಜುಮಾದಿನ ಮಲ್ಲ ಜುಮಾದಿ ಕುಲ್. ರಾವತೆ ಇತ್ತಿನ. ರಾವತೆ ಇತ್ತಿನ. ಐಕೆ ಪಾಪೆ ಬಂಡಿ ಬಂದು. ಅಂದ್, ಅವು ಕರಂದಲದ ಕುಲ್ಲು ಮಲ್ಪ ದಿನ ಅಂದ್ ಬಂದು ಅವು ಏರ್ನದಲ ಒಂಜಿ ಏತು ವರ್ಷ ಅವು ಎಂಕಲೆಗ್ ಪನ್ಪಿನಕ್ಕೆ ಅಂದ ಐಟ್ ಇಸುವಿಲ ಒಪ್ಪೊಡು ಚುಂಬುಡು ಬರೆತ್ತಿನ. ಆ, ಆ. ಅವು ಕರಂದಲದ ಅಂಬಕ್ಕೆ ಪನ್ಪಿನ ಅಕುಲ ಏರ ಕುರ್ತಿನಗಿಂದ ನಂಗೆ ಐತ ಅನುಭವ ಇಜ್ಜಿ. ಬೊಕ ಈ ಪಂಜಿದ ಬಂಡಿ, ಕುದುರೆದ ಬಂಡಿ ಅವು ಏರು ಕುರ್ತಿನಿ ಎಂಕಲೆಗ್ ಅವು ಎಂಕಲ. ಇಂಚ ಪುರಾ ಚರಿತ್ರೆಡ್ ಅಂದ್. ಒಂಜಿ ಆದಿಡ್ ಇಂಚಿತ್ತಿನಕ್ಲು ಕೊರ್ತೇನ ಪನ್ಪನ ಇತಿಹಾಸ ಅಂಚೆಜ್ಜಿ ಒಂದು ಇತ್ತ ಕೊರ್ತೇನ. ಅಂದ್. ಐತ ಬಗ್ಗೆ ಸರಿ ನಿಖರ ಸರಿ ಎಂಕಲೆ ನಿಖರದಂತೆ ಪಂಡ್ರೆ ಪೂಜೆ. ಅಂದ.